ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ಡು ಇನಿ ನಮ ತುಳುವೆರೆ ಸೋಣದ ತಿಂಗೊಲು ಪಂಪಿನ ವಿಚಾರವಾದ ಕೆಲವು ವಿಷಯಲೆನು ತೆರಿಯನುಗ. ತುಳುವೆರ್ನ ಪದ್ರಾಡು ತಿಂಗೊಲ್ದ ಲೆಕ್ಕಾಚಾರಡು ಐನ್ನೆ ತಿಂಗೊಲು ಸೋಣ ತಿಂಗೊಲು. ಆಟಿದ ಕಷ್ಟ ನಷ್ಟ ತೊಡು ಬಡವು ಕರೀದು ಬರ್ಪಿನ ಐಸಿರದ ತಿಂಗೊಲು ಪಂಡ ಸೋಣ. ಆಟಿಯಿಂದ ಪಂಡ ದುಂಬು ದಗಲೆಗು ಆತು ಕಷ್ಟ ಇತ್ತಂಡು. ಸೋಣ ಸಂಕ್ರಾಂತಿ ದಾನಿ ವಾ ಖುಷಿ ಎಂಚಾಂಡಲ ಆಟಿ ಮಿತ್ತು ಪಾಡಿಯತ ಪಂಪಿನ ನೆಮ್ಮದಿ ಕುಟುಂಬದ ಯಜಮಾನಗು. ಸೋಣೊಡುದಾಲ ಅರಿಬಾರು ಇಲ್ಲದಿಂಜುಜಿ ಆಂಡ ಕಂಡೊಡು ಕೈ ಪೇರು ನಿಂಗದು ಕಾಯಿ ಕಟ್ಟುನ ಪೊರ್ತು ಬರ್ಪಿ ದಿನೊಕ್ಲೆಡು ಆಂಡಲ ಬಂಜಾರ ತೆಲಿಗಂಜಿ ಉಣೊಲೀಂದು ಪಂಪಿನ ದೂರದ ಆಲೋಚನೆನೆ ಸೋಣದ ಖುಷಿಗೆ ಕಾರಣ. ಸೋಣ ಬತ್ತುಂಡು ಪಂಡ ಪರ್ಬ ಪಂಚಮಿ ಸುರುವಾಂಡು ಪಂಡದೇ ಅರ್ಥ. ಸೋಣದ ಸಂಕ್ರಾಂತಿಲ ಒಂಜಿ ಎಲ್ಲೆ ಮಟ್ಟದ ಪರ್ಬನೆ ಆನಿ ದೈವ ದೇವರೆ ಗುಂಡದ ಬಾಕಿಲು ದೆತ್ತದು ಸುರುತ ಸೋಣದಾರತಿದ ಪೊರ್ಲು ತುಳುನಾಡು ನಿಲೀಕೆ ದಿഞ്ഞുಡು. ತುಳುನಾಡುದ ಬಡಕಾಯಿ ಬಾಗೊಡು ಸಂಕ್ರಾಂತಿ ದಾನಿ ತಡ್ಡೆದಜ್ಜಿ ಎದುಕೊನ್ನ ಕಟ್ಟು ಉಂಡು. ಬಲಿ ಚಕ್ರವರ್ತಿನ ಅಪ್ಪೆನೆ ತಡ್ಡೆದಜ್ಜಿ ಆದು ಬರ್ಪೊಲು ಪಂಪಿನ ನಂಬೊಲಿಕೆ ತುಳುವೆರಡ ಉಂಡು. ಮುಲ್ಪ ಅಜ್ಜಿಂದು ಪಂಡ ನಮ್ಮ ಪರಪೋಕುದ ಸಂಸ್ಕೃತಿದ ಸಂಕೇತವಾದಲ ನಮ್ಮ ತೂವಲಿ. ಸೋಣ ಸಂಕ್ರಾಂತಿದ ನೀ ಗರಡಿಲೆಗು ಮುಡಿಬಾರು ಪಾಡುನ ಕ್ರಮ ತುಳುವೆರಡ ಉಂಡು. ಸೋಣ ಪಂಡ ದಾನ ಧರ್ಮದ ತಿಂಗೊಲುಗೆ ತನ್ಕ್ಲೆಗೆ ಕಷ್ಟ ಉಪ್ಪನಗ ಇತ್ತಿನೈಟೆ ಒಂತೆ ದೇವರಿಗೆ ಕೃತಜ್ಞತೆ ರೂಪೊಡು ಅರ್ಪಣೆ ಮಲ್ಪುನ ಮಲ್ಲ ಮನಸ್ಸು ತುಳುವೆರ್ನ. ತುಳುನಾಡು ತೆನ್ಕೈ ಮರ್ಗಿಲಿಡು ಸೋಣದ ಜೋಗಿ ಇಲ್ಲ ಇಲ್ಲಗ ಬರ್ಪಿನ ಕಟ್ಟು ಉಂಡು. ಸೋಣದ ಜೋಗಿಲ ಆಟಿ ಕಳಂಜದ ಲೆಕ್ಕ ಊರುಗು ಬತ್ತಿ ಮಾರಿನ ಕಳೆವೆರೆ ಬರ್ಪಿನ ಒಂಜಿ ಜಾನಪದ ನಲಿಕೆ. ಸೋಣದ ಜೋಗಿಗು ಕಾಣಿಕೆಯಾದ ಅರಿಬಾರು ಮುಂಚಿ ಮಂಜೊಲು ಮಜ್ಜಿ ಕಾಯಿ ಕಜಿಪುಲೆನು ಕೊರ್ಪೆರು. ಸೋಣ ದಾಲ ದಾಂತಿನಗಲೆಗು ಬದುಕದ ಭರವಸದ ತಿಂಗೊಲು. ಇತ್ತಿನಗಲೆಗು ದಾನ ಧರ್ಮದ ತಿಂಗೊಲು. ಸೋಣದ ಜೋಗಿ ಬತ್ತಿ ಜಾಗೊಗು ಬೊನ್ಯ ಬಿರ್ಕುವೆರು. ಜೋಗಿ ಪಿರತೂ ಒಂದೆ ಊರು ಕಡಪುವೆ. ಆಟಿಡು ಅಗೆಲು ಬಲಸು ಲೆಕ್ಕ ಸೋಣೊಡ್ಲ ಅಗೆಲು ದೀಪಿನ ಕ್ರಮ ಉಂಡು. ತೋಡ ಬರಿಟು ತೋಡ ಜೆಂಜಿ ಪತ್ತದು ಅಲ್ಪನೆ ಕಜಿಪು ಮಲ್ತದು ನೀರ ಕನ್ನೆಗು ಅಗೆಲು ದೀಪಿನ ವಿಶೇಷ ಸೋಣ ತಿಂಗೊಳ್ಡು ನಡಪುಂಡು. ಸೋಣದ ಶುಕ್ರವಾರ ಸೋಣದ ಶನಿವಾರ ಪಾಸ ಫಲಹಾರೊಡು ಉಪ್ಪುನ ಕಟ್ಟು ತುಳುವೆರೆಗು ಬತ್ತಿನಿ ಶೈವ ಬೊಕ್ಕ ವೈಷ್ಣವ ಪಂತೊಲು ತುಳುನಾಡುಗು ಕಾರದಿ ಬೊಕ್ಕ. ಸೋಣ ತಿಂಗೊಲಿಡಿ ತುಳುನಾಡುದ ದೇವಸ್ಥಾನಲೆಡು ಪೂತ ಪೂಜೆದನೇ ಬಿರ್ದು. ಪೂತ ಪೂಜೆ ಪಂಡ ನೆಂಪಾಪಿನಿ ಜಾಜಿ ಪೂತ ಕಮ್ಮೆನ. ಸೋಣ ತಿಂಗೊಲುಡು ಒವ್ವೇ ದೈವ ದೇವೆರ್ನ ಚಾವಡಿ ಮಿತ್ತರ್ಲೆ ಸುರುಕು ಎದುಕೊನ್ನು ಜಾಜಿದ ಕಮ್ಮೆನ. ಒಂಜಿ 15 ವರ್ಷ ಪಿರವುದ ಕತೆ ಆದಿಪ್ಪು. ಅಪಗ ದೇವಸ್ಥಾನಲೆಡು ಪೂತ ಪೂಜೆ ಎಂದು ಪನ್ನಗ ಜೋಕುಲು ಸಾಲು ಕಟ್ಟೊಂದು ಬರೊಂದಿತ್ತೇರು ಪಂಚಗಜ್ಜೆದ ಆಸೆಗು. ಅವು ಅಪಗದ ತೊಡುಬಡವುದ ಕಾಲ. ಪೀನಾಸಿ ಬಟ್ರ ನಗುಲು ಕೈ ಮುಷ್ಟಿ ಎಲ್ಯ ಮಲ್ತದು ಗಜ್ಜೆ ಕೊರುಂಡಲ ಅವೆನೇ ಪಟದು ತಿನ್ನೊಂದುತ್ತೆರು ಅಪಗದ ಜೋಕುಲು. ಇತ್ತೆಲ ದೇವಸ್ಥಾನಲೆಡು ಪೂತ ಪೂಜೆಲು ನಡಪುವ ಗಜ್ಜೆಯಿನು ಮಲ್ಲ ಮಲ್ಲ ಕಟಾರೊಡು ದೀದು ಪಟ್ಟುವೆರು. ಆಂಡ ಆನಿದ ಲೆಕ್ಕ ಸಾಲು ಕಟದು ಉಂತುನ ಜೋಕುಲು ಇನಿ ತೋಜ್ಜೆರು. ಸೋಣದ ಜಾಜಿ ಪಂಚಗಜ್ಜೆಯಿದ ನೆಂಪುದೊಟ್ಟುಗೆ ಸೋಣೊಡು ಕೈ ನಿಲೀಕೆ ದೀಪಿನ ಮಣ್ಣ ಕಾಜಿಲೆನ ಶಬ್ದಲ ಇನಿ ಕೇನೊಂದುಜ್ಜಿ. ಸೋಣ ಇನಿ ಒಂಜಿ ತಿಂಗೊಲ್ದ ಪುದರಾದು ಮಾತ್ರ ಒರಿದುಂಡು. ದುಂಬುದ ಖುಷಿ ತೆಲಿಕೆ ನಲಿಕೆ ಭಕ್ತಿ ಸುಗಿಪು ಬಿರ್ದು ಗಂಜಾಲು ಕಾಲದ ಪರಪುಡು ಮದೆ ಆದು ಪೋತುಂಡು. ಸೊಲ್ಮೆಲು ಬಂದುಲೆ.